ಹಾಯ್ ಫ್ರೆಂಡ್ಸ್, ಏನು ಚೊಲ್ಲರ ಮಾತೆಲ್ಲ ಅನ್ಕೊಳ್ತೀರ ಭಾಗಿರತಿ ಕನ್ನಡ ವ್ಲಾಗ್ಸ್. ಫ್ರೆಂಡ್ಸ್, ಇನ್ನೀತ ವೀಡಿಯೋ ಪಂಡ ಏನೈತೆ ಅಂಗಡಿ ಬದಲು ವೀಡಿಯೋ ಮಾಡ್ತಂದ್ರೆ ಬುಲ್ಪುಗೆ ಇಂಕ ವೀಡಿಯೋ ಮಾಡ್ತಾರೆ ಆತಜಿ ಬುಲ್ಪುಗ ಬೇಗ ಬೇಗ ಅರ್ಜೆಂಟ್ ಆಗಿ ಅಂತ ಬರೋಡು ಹಾಕೊಂಡು ಅಂಚ ಬುಲ್ಪುಗೆ ನೀ ಸೌತೆ ಅರ್ಥಂಡ ಪಿತ್ತ ಕಶ್ಮ ಅಂತದಿತ್ತೆ ಬುಕ್ಕ ರೊಟ್ಟಿ ಮಾಡ್ತೇನೆ. ಅದಾದ ಗೊತ್ತಜಿ ನನ್ನ ಮಗಕ್ಕೆ ಭಯಂಕರ ಇಷ್ಟ ರೊಟ್ಟಿ ಪಂಡ ಯಾನು ಮಾತೆಲ್ಲ ಪಂಡ ಒಣಸದಾರಿಲ್ಲ ಬೊಲಂತಾರಿಲ್ಲ ಪಂಡ ಉರುಪೆಲ್ಲ ಬೊಲಂತಾರಿಲ್ಲ ಪಾಡ್ದು ರೊಟ್ಟಿ ಅಂತಾರೆ ಅಂಚ ಏನು ಮಾಡ್ತಾನೆ ಪಂಡ ಬೊಲಂತಾರಿಕೆ ಒಂತೆ ಅದು ನಾನು ಇವರಿತ ನುಪ್ಪು ಇತ್ತಂದ ನುಪ್ಪುಲ ಬೊಕ್ಕ ಒಂತೆ ತಾರಾಯಿ ಕಡೆದು ಒಂತೆ ಗಟ್ಟಿ ಕಡೆದು ಅವನೇ ಮದುವೆ ಕೊರ್ಚಾನಿನ ತವ ಉಂಡು ಐಟಿಯನ್ನು ರೊಟ್ಟಿ ಮಾಡ್ತಾನೆ. ಅವು ಸೂಪರ್ ಹಾಕೊಂಡು ಪೋರಿದ ಕಚ್ಪು ಮೀನಿದ ಕಚ್ಪು ಅಂತೂ ಪನ್ಪುಣೆ ಬಿಡ್ಚಿ ಮಸ್ತ್ ಖುಷಿ ಆಗ್ಬೋದು. ಅಂಚ ಏನು ದೊಡ್ಡಮ್ಮ ಬರ್ತಿದ್ದೇರು ಮುರಳಿ ಅರೆಗ್ಲಂಚನೆ ಒಂದು ಬರ್ದಿದ್ದೆ ಆರು ಮಸ್ತ್ ಖುಷಿ ಅನ್ನರಿಗೆ ಆರು ಬಂತೀರ ಸವಿತಾನ ರೊಟ್ಟಿ ಅಂತೂ ಸೂಪರ್ ಆತನ ಸವಿತಾ ಅಂದ್ರೆ ಅರ್ವತ್ತು ನನಗೆ ವೀಡಿಯೋ ಮಾಡ್ತಾರೆ ಕೂಡ ಆತಜಿ ಪಂಡ ಅಂಗಡಿ ಬಿಟ್ಟು ಇಂಚಿ ಅಂಗಡಿ ಬರ್ತಾನೆ ಇರ್ತಾರೆ ಇಂಕ ವೀಡಿಯೋ ಮಾಡ್ತಾರೆ ಆತಜಿ ಅಂಚ ನುಪ್ಪು ಕಜಿಪ್ಪು ಬೊಕ್ಕ ಬಾಕಿದ ಎಲ್ಲೆಲ್ಲ ಬೇಲೆ ಬುರ ಕುಂಟದ ಬರ್ತಾನೆ ಒಂದು ಬುರ ಮಂತದ್ದು ಏನೋ ಒಂಜಿ ಒರಂಬರೆಕ್ ಇಡಗೆತ್ತೆ ಒರಂಬರೆಕ್ ಹೊರ ಲೇಟ್ ಆಂಡ 10 ಗಂಟೆಗೆ ಚಾಕೊಂಡು ಅಂಚ ಇನಿ ತೋಡು ಇನಿ ಇಲ್ಲಿಯ ಮಗಕ್ಕೆ ಮೀಟಿಂಗ್ ಎಲ್ಲ ಉಂಡು ಪಣಂತೀರಿ ಮೀಟಿಂಗ್ ಪವರ್ ಆ್ಯಪ್ ನೈಜ ಗೊತ್ತು ಚಿಕ್ಕಂಡ ಮುಪ್ಪ ಶಾಪಡ್ಲ ಏರ್ಲ ಇಜ್ಜಿ ಏನು ಹೊರ್ತೀಪುನೆ ಇರ್ದವ್ರ ಶಾಪಡಿ ಏರ್ಲ ಇಜ್ಜಿ ಹೊರ್ತೀಪುನೆ ಅಂಚಕ್ಲು ಒಂದು ಊರು ಅದು ಏನು ವೀಡಿಯೋ ಸ್ಟಾರ್ಟ್ ಮಾಡ್ತಾನೆ ಇಜಿಂದ ಏನಿಲ್ಲ ಇಂಕ ವೀಡಿಯೋ ಅಂತಾರೆ ಗೊತ್ತು ಆತಂದು ಪಂಡ ಇತ್ತೆ ಸದ್ಯ ಕೊಲ್ಲರೆ ಬರ್ತಾನೆ ಇಜ್ಜಿ ಕೊಲ್ಲರೆ ಬರ್ತಾನೆಲ್ಲ ಕಟ್ಟು ಅಂತದ ಅವಡತ್ರೆ ಅಂಚ ಕುಳೋನು ನಿಕ್ಲು ಆಡಲ್ಲ ಪಾತಿರ್ಗ ಅನ್ನೋದು ವೀಡಿಯೋಸ್ ಮಂತೆ ನಾನು ಎತ್ತೆ ಒಂಜಿ ಗಂಟೆನಾಗ ಒಣಸು ಹೋಗ್ನೆ ಬೊಕ್ಕ ತೂಕ 2 ಗಂಟೆನಾಗ ಮೀಟಿಂಗ್ ಮಾಡ್ತೇವೆ. ಮೀಟಿಂಗು ಪೋರ ಹಾಕೊಂಡ ಐಜು ಗೊತ್ತಿಜಿ ಪೋರ ಅಂಡ ವೀಡಿಯೋ ಮಾಡ್ತೇವೆ ಪಂಡ ಚಿಲ್ಡ್ರನ್ಸ್ ಒಂದು ಮೀಟಿಂಗ್ ಜೋಕ್ಲಿಗೆ ಗೊಬ್ಬು ಮನ್ಪೊಳಿ ಬೊಕ್ಕ ಇಂಕ್ಲಿಗೆ ಏತ್ ಪೈಸೆ ಸೇರ್ಸವಳಿ ಒಟ್ಟು ಮನ್ಪೊಳಿ ಬಂದ್ರೆ ಅಂಚಿನ ಮೀಟಿಂಗ್ ಅಂದ್ರೆ ಟೀಚರ್ ಮಾಡ್ಕೊಂಡಿದ್ದೇವೆ. ನನ್ನ ಪ್ರಕಾರ ಅವೇ ಆದಿಪ್ಪಳು ನಾನು ಅಡೆ ಹೋದಾಗ ಒಂದು ಗೊತ್ತಾವೆ ಅಂಚ ತೂಕ ಏನಿತ ದಿನ ಏನ್ಸ ಹೋಗ್ಕೊಂಡು ತೂಕ ಬಲ್ಪು ವೀಡಿಯನ್ ಪ್ರೈಜ್ ಮತ್ತೊಂದು ಕಂಡಲ ವೀಡಿಯನ್ ಪರ ಹಾಕೊಂಡು ತೂಕ ಒಕ್ಕ ಇಂಗ್ಲೇ ಡ್ಯಾನ್ಸ್ ಉಂಡು ಇಂಗ್ಲಿಗೆ ಕಾಸರೊಡುಗಳು ಎತ್ತಿದ್ದೇರು ಇಂಗ್ಲೇ ಮಸ್ತ್ ಖುಷಿ ಉಂಡು ಕೈ ಕೊಟ್ಟು ಟೀಮ್ ಇಂಕ್ಲ ಕಾಸರೊಡುಗಳು ಎತ್ತಿದ್ದೇರು ಪಂಡ ಇಂಕ್ಲು ಪಂಡ ಪೋಪುನ ಗಾಡಿ ಪುರ ಹಾಕ್ಲಿ ಎಂಕ್ಲೆ ಕಡ ಬಿಡುವರು ಅಂಚ ಎಂಕ್ಲಿತೆ ಅಡಿಗೆ ಪೋಂದಿಲ್ಲ ಮಸ್ತ್ ದಿನ ತಿಂಚೊಂದು ಆಸೆ ಇರ್ತದೆ ಎಂಗ್ಲೆ ದೂರ ಹೋದು ಎಂಗ್ಲ ಕೈ ಕೊಟ್ಟು ಟೀಮು ಮಾತೆಲ್ಲ ಒಟ್ಟು ಸೇರಿದು ಕೈ ಕೊಟ್ಟು ಟೀಮು ದೂರ ಹೋದು ಒಂದು ಡ್ಯಾನ್ಸ್ ಪ್ರೋಗ್ರಾಮ್ ಕೊಡೋದು ಒಂದು ಇದ್ನೇಟ ಎಂಕ್ಲೆಗೆ ಅವು ಪೋರ ಆತಜಿ ಅಂಡ ಈ ಸಲ ಎಂಕ್ಲೆಗೆ ಪೋರ ಆತಂಡು ಐಕ್ ಪೋಯರಂಡು ಹೋದ ನಂಗ ತುಕ ಆಯ್ನಾತೆ ಏನ ಪೋನಾಗ ವೀಡಿಯೋಸ್ ಮಾಡ್ತಾರೆ ಫ್ರೆಂಡ್ಸ್ ಜೊತೆ ಹೋಗ್ನ ನೆಂಜು ಖುಷಿ ಅಕ್ಕನೊಟ್ಟಿಗೆ ಜಾಲಿ ಆಯ್ತು ಪಾತ್ರ ಇಲ್ಲದಿತ್ತಿನ ಬೇಜಾರಾವಡಿ ಹೆಂಚಿನಲಾವಡು ಅವು ಪೂರ ನಮ್ಮ ಮನಸ್ಸಿಗೆ ಹೆಂಚಿನ ಇತ್ತನಲ್ಲ ಮಾಯ ಅದು ಹೋಗ್ಕೊಂಡು ದೇವಸ್ಥಾನ ಅಕ್ಕನೊಟ್ಟಿಗೆ ಪೋನಾಗ ನಿಮಗೆ ಎಲ್ಲ ಆಯ್ತು ಅನುಭವ ಗೊತ್ತಿತ್ತು ಏರೇ ಮತ್ತು ಆಯ್ತು ಅನುಭವ ಗೊತ್ತು ಮಾಡಿದ್ರೆ ಹಿಂಗೊಂದು ಕಮೆಂಟ್ ಮಾಡಲಿ ಓಕೆ ತುಕ ನನ್ನ ಬೊಕ್ಕ ಅದಾಗ ಇತ್ತೇನ ಓಕೆ ಅಂತ ಕಮ್ಮಿ ಮಾಡ್ತಿದ್ದೆ ಆಯ್ನಾತು ಇದನ್ನ ಕಮೆಂಟ್ ಬರೋದಿತ್ತು ಇರು ಓಕೆ ಪಂಟನ ಕಮ್ಮಿ ಅನ್ಕೊಳ್ಳಿ ಆಯ್ನಾತು ಕಮ್ಮಿ ಅಂತ ನಾವು ಓಲಾಂಡಲ್ಲ ಒಂದೇನು ಕರೆಕ್ಟ್ ಹೆಂಗೆ ಓಕೆ ಪಂಡದು ಹೋಗ್ಕೊಂಡು ಆಯ್ತು ನಮ್ಮ ದಾಮನ್ಪರ ಆಪುಜಿ ಸರಿ ಅಪ್ಪಾಗ ಬೊಕ್ಕ ಮಾತಿರ ತಿಕ್ಕು ಇಲ್ಲಡೆ ಪೋಯಕ ತುಕ ವೀಡಿಯೋ ಅಂತಾರೆ ನಾನು ಗೊತ್ತಿಜಿ ಇಜಿಂದ ಬೊಕ್ಕ ಡ್ಯಾನ್ಸ್ ಕಲ್ಪರ್ಲ ಪೋರಣ್ಣು ಇಲ್ಲಿಗೆ ಬೈಯಡು ಡ್ಯಾನ್ಸ್ ಕಲ್ಪರೆ ಬಂದ ಅವೇನು ಒಂಜಿ ರೀಲ್ ಮಾಡ್ತಾನೆ ಒಂದ ಕೆಲವರಿಗೆ ನೆನಪು ಇಡಿಪಿಜಿ ಬಂದ ಇಂಕ್ಲೇಟ್ ಹೋಗಿ 4 ಸ್ಟೂಡೆಂಟ್ ನಾಲ್ಕು ಕುಣಿಯರ್ತಾರ ಅದು ನಮ್ಮ ಕಾಲೇಜ್ ಅವು ಇಂದು ನನಗೆ ಕ್ಲೀನ್ ಮಾಡಿ ಹಿಡಿಪಿಜಿ ಬೊಕ್ಕ ಇಂಕ್ಲೆ ಈ ಜಾಬು ಐನರ್ದು ಟೈಲರಿಂಗ್ ಅವು ಇಂದು ನನಗೆ ಇಂಕ್ಲೆಲ್ಲ ಸ್ಟೆಪ್ಪು ಅಪ್ರೂಪ ಮಾಡ್ಕೊಂಡಿರ್ತಾರ ಇಂಕ್ಲೆಲ್ಲ ನೆನಪು ಒಯ್ಪುಜಿ ಅದಕ್ಕೋಸ್ಕರ ಅವೇನು ಇಂಜಿ ಏನು ಮಾಡ್ತಾರೆ ಇಂಚಿನ ಒಂದು ಪೇರು ಕೂಡ ಕಲ್ಪನೆ ಅಂಚ ಏನು ಅಂಚ ಕಲ್ಪ ಒಂದು ಇಲ್ಲ ನಾನು 4 ದಿನ ಇಪ್ಪು 4 ದಿನ ಒಟ್ಟು 4 ಮುಂಚೆ 4 ದಿನ ಇಪ್ಪು ದಿನಟ ಆಯ್ತು ಬೇಗ ಹಿಂಗೆಲ್ಲ ಕಲ್ತದ ಆವೋಡು ಅಂಚ ಎನ್ನ ಡ್ರೆಸ್ ಸೂಪರ್ ಆತಂಡ ಹೆಂಚ ಉಂಡೊಂದು ಪಂಡೊಂದು ಸಾರಿದ ಡ್ರೆಸ್ ಯಾನಿ ಮಂದಿರದ ವೀಡಿಯೋಸ್ ಪಾರ್ದೆ ಆಂಡ ಐಟು ಸಾರಿ ಗೊತ್ತಾವನಿ ಜನ ಪಂಡ ಡಿಮ್ಮು ತೋಜೊಂದು ಇತ್ತಂಡ ಕಲ್ಲರ್ ಮಲ್ಲ ಕ್ಲಿಯರ್ ಆಗಿ ಜನ ಡಿಮ್ಮು ತೋಜೊಂದು ಎಂಚತ್ತದಲ್ಲ ಮಸ್ತ್ ಶೋಕ್ಗಳು ಮಾತೆಲ್ಲ ಅನ್ಕರಿದ್ರು ಸೂಪರ್ ತೋಜೊಂದು ಅಲ್ಲ ಕೈ ಚೂರು ಎನ್ನ ದುಂಬುದ ಒಂಜಿ ಡ್ರೆಸ್ ಚೂರು ಉದ್ದ ಆತಂಡು
ವೆಜ್ ಮಸ್ತ್ ಶೋಕ್ ತೋಜುನಿ ಯಾನು ಡಿಫ್ರೆಂಟ್ ಅದು ಎಂಕ್ ತೋಜುವೆ ಎಂಕ್ ಯಾನೇ ಡಿಫ್ರೆಂಟ್ ಅದು ತೋಜು ಪಂಡೆ ನಿಂಚಿನ ಡ್ರೆಸ್ ಪೂರ ಕಮ್ಮಿ ಪಾಡು ಅಂತ ಪಾಡಿ ಹೆಸರು ಮತ್ತೆ ಎಂಕೆ ಕೊಲ್ಲರೆ ಗೊತ್ತಾಯಿನವರ ಸಾರಿದಂದು ಎರೆಗ್ಲ ಗೊತ್ತೇ ಆಪುಜಿಂದು ಡ್ರೆಸ್ ಆ ರೀತಿ ನೆಟ್ಟು ಫುಲ್ಲು ಪಂಡ ಇಂಚ ಪೂ ಬರ್ಕೊಂಡು ಇದು ಸೆರಗದ ಅಂದು ಮಿತ್ತು ಗಿತ್ತಿನ ಸೆರಗದಂದು ತಿರ್ತಿಗೆ ಫುಲ್ಲು ಈ ರೀತಿದು ಏನು ದೀತೆ ಮಸ್ತ್ ಶೋಕ ತೋಜುಂಡು ಪಾಡ್ನಾಗ ಪಂಡ ಎಂಕಲ ಅಂಚಿನ ದಪ್ಪದಾಗ್ಲಿಕ್ಕೆ ಇಂಚಿನ ಡ್ರೆಸ್ ಎಡ್ಡೆ ಅಂದು ಎನ್ನ ಅಭಿಪ್ರಾಯ ಪಂಡ ಕೆಲವರಿಗೆ ಎಂಕ್ಲಿಗೆ ಆ ಡ್ರೆಸ್ ಪಾಡಿರಪ್ಪುಜಿ ಈ ಡ್ರೆಸ್ ಪಾಡಿರಪ್ಪುಜಿ ಮಸ್ತ್ ಬೇಜಾರಾಗ್ಲು ಅಂಚ ಇಂಚಿನ ಡ್ರೆಸ್ ರೆಡಿಮೇಡ್ ಎಲ್ಲ ತಿಕ್ಕುಡು ಇಂಚಿನೇಟ್ ಅಂಡ ಕೊಲ್ಪಣ್ಣ ಅಂತ ಗಟ್ಟಿಟ್ಟು ಬರ್ಕೊಂಡು ಉಂಡಾತಿ ಅದಕ್ಕೋಸ್ಕರ ಏನು ಕೊಲ್ಪದೆ ಅನ್ನ ರೆಡಿಮೇಡ್ ದಿಕ್ಕುಂಡಲ್ಲ ಸುಮಾರು ಪೈಸೆ ಕೊಡೋದು ಇಂಚ ಕೊಲ್ಪ ಅಂಡ ಒಂಜಿ 400-500 ಅಂಚ ಹಾಕೊಂಡು ಅದು ಬಿಡಿ ಇಂಕ್ ಮಲ್ಲ ರೇಟ್ ಗೊತ್ತುಜಿ ಇಂಕ ಮುಲ್ಪ ಟೈಲರ್ ಪಂಡದವಡು ಏತ್ ರೇಟ್ದ ಇಂಕ ಮಲ್ಲ ಗೊತ್ತುಜಿ ಅಂಚ ಒಂಜಿ ಅಂಚ ಸೂಪರ್ ಆಸೆ ನಾನು ಇಲ್ಲಡೆ ಪೋಪುಣೆ ಒಣಸದು ಪಂಡ ಬಾಕಿ ಬರ್ದೆ ಪೋಡತ್ರ ಇನಿ ಏನೋಡ ತೀರ್ಪು ಹಿಡ್ದವರ ಬಾಕಿಲು ಬರ್ದೆ ಪೋಡತ್ರ ಜಿಂದ ಆರು ಅಕ್ಕ ಇಪ್ಪೇರು 6 ಪಾಡ್ದು ಪೋಪೇರು ಒಣಸು ಎಂಡ್ ಅಂಗಡಿ ಇತ್ತು ಇಲ್ಲಡೆ ಪೋಣಗ ಅಂಚ ಸರಿ ಒಟ್ಟು ತೀರ್ಪು ಹಿಡ್ದಾರ ಬೂರ್ಲ ಹಾಕೊಂಡು ಹುಡುಗರು ಹಾಕೊಂಡು ಅಂಚ ಒಂಜಿ ಕೊಲ್ಲರ ಎತ್ತಂಡೆ ಚೂರು ಅವೇನು ಪೊಳ್ಳುದು ಬದ್ದು ಕುಳಿದು ಕೂಡ ವಿಡಿಯೋ ಅಂತ ಒಂದುಲ್ಲೆ ಅಂಚ ಸರಿ ಅಪ್ಪಗ ನಾನು ಇಲ್ಲಡೆ ಪೋದು ತಿಕ್ಕುವೆ ಇಲ್ಲಡೆ ಬತ್ತದು ರೊಟ್ಟಿ ಬಂತೆ ಮಧ್ಯಾಹ್ನ ರೊಟ್ಟಿ ತಿಂಡೇನು ನಾನು ಒಣಸದ್ದು ಪಿದಡಿ ಒಣಸತ್ತು ರೊಟ್ಟಿ ತಿಂಡೆ ಇಂಕ ರೊಟ್ಟಿ ಬಂದ ಎನ್ನ ಮಸ್ತ್ ಫೇವ್ರೆಟ್ ಫುಡ್ ಅಂಚೆನ್ ರೊಟ್ಟಿ ಮಲ್ತೆ ಬಂದ ಅಂತ ಇತ್ತೇನೆ ಬುಲ್ಪುದ ಅಂಚ ದೀದಿದ್ದೆ ಅಂಚ ಬುಲ್ಪುಗೆ ಏನು ತಿಂತಜಿ ಅಂಚ ಇತ್ತೆ ತಿಂದೆ ಬುಲ್ಪುಗದ ಆಯ್ತು ತಿನ್ನಪ್ಪ ನೆನಪಜ್ಜಿ ಬುಲ್ಪುಗು ಏನು ಆಯ್ತು ಇನ್ನು ತಿಂದು ಓಟ್ಸು ತಿಂಡೆ ಅಂಚ ಸರಿಯಪ್ಪ ತುಕ ನಾನು ಅಂಗಡಿಗೆ ಹೋದು ಇದೆ ಅಂತ ಹಾಕೊಂಡ ತುಕ ಮೀಟಿಂಗ್ ಪೋರಣ ಮೀಟಿಂಗ್ ಅಲ್ಪ ತುಕ ಇದೆ ಅಂತ ಹಾಕೊಂಡಕ್ಕೆ ಅಂಗನಡಿ ಬತ್ತೆ ಏರ್ಲ ಬೈತೀರಿ ಯಾನ್ ಒಡ್ತಿಯೇ ಈತ ಕುರ್ಸಿಡಿ ಯಾನ್ ಒಡ್ತಿಲ್ಲ ಟೀಚರ್ಲ ಹೆಲ್ಪರ್ ಒಳ್ಳೆರು ಜೋಕ್ಲು ಪೂರ ಜೇತದೇರಿಗೆ ಅಂಚ ಏರೋ ಪಾತ್ರೆನಾಗೆ ಉಂಡು ಬತ್ತೇರು ಏರು ತೂಕ ಪ್ರಜ್ವಲ್ ಅಕ್ಕನ ಅಂದ ಏನು ಪಂಡಿನ ಕರೆಕ್ಟ್ ಅರ್ನ ಸೌಂಡು ಏನಾರೇನು ಗುರ್ತಾವತ್ತನೆ ಕಳೆದ ವರ್ಷ ನಾವೀಗ ಚಿಲ್ಡ್ರನ್ಸ್ ಡೇ ಕಾರ್ಯಕ್ರಮದಲ್ಲಿ ಫ್ರೆಂಡ್ಸ್ ಮೀಟಿಂಗ್ ರಾಂಡ್ ಪಂಡ ಚಿಲ್ಡ್ರನ್ಸ್ ಡೇಗೆ ದಾಯ್ತ ಮಾತ ಐಟಮ್ ಮಲ್ಪಡು ದಾಯ್ತ ಮಾತ ಐಟಮ್ ಕೊಡೋದು ಕಾಣೋದು ವಿಡಿಯೋ ಒಂದು ಅಲ್ಪ ಮೀಟಿಂಗ್ ಐನೆ ಅಂಚ ಒಬ್ಬರ ಒಬ್ಬು ಏರಿಯಾಗೊಂದು ಯಾನು ಪಾಯಸ ಮಾಡ್ಕೊಳ್ಳಿ ಗೊತ್ತಂಡೆ ಆಗ ಏರಿ ಒಂದೊಂದು ಐಟಮ್ ಹಾಕಿದ್ದು ಪಡ್ಕೊಂಡು ಬರೋದು ಉಂಟು ಅಂಚ ಒಂದು 2-3 ಜನ ಪಾಯಸ ಮಾಡ್ಕೊಂಡು ಅಂಚ ಇಟ್ಟು ಅಂತ ಯಾನು ಮಂತಿದ್ದು ಕೊನಕಡೆ ನೋಡಿ ಅಂಚ ಎಂಗ್ಳು ಪೂರ ಸೇರಿದು ಒಂದೊಂದು ಐಟಮ್ ಒಂದೊಂದು ಮನ್ಕೊಂಡು ಎಂಗ್ಳು ನಿರ್ಧಾರ ಮಂತನೆ ಇಟ್ಟು ಅಂಚ ಇದು ಮೀಟಿಂಗ್ ಕರೆದು ಅಂಗಡಿಗೆ ಇರ್ತಿ ಅಂಗಡಿದು ಅಲ್ಲೋ ಒಂದೇ ನಾನಾಯ್ತು ಅಂತ ತನಾಗ ಡ್ಯಾನ್ಸ್ ಕಲ್ಪರೆ ಪೋರೆಂಡು ಬೊಕ್ಕ ಆ ತನಾಗ ಬಯ್ಯದ ಹಾಕೊಂಡು ಟೈಮ್ ಇಂಚ ಪೋಪುನು ಇಜ್ಜಿ ಸರಿ ಅಪ್ಪ ತುಕ ಬೊಕ್ಕ ಡ್ಯಾನ್ಸ್ ಕಲ್ಪರೆ ಹೋಗ್ನೈಟೆ ವಿಡಿಯೋ ಅಂತಾರೆ ಹಾಕೋದಕ್ಕೆ ಇಜ್ಜಂಡ ಇಲ್ಲದೆ ಪೋದೆ ವಿಡಿಯೋ ಮನ್ಪೆ ನೆನಪ್ಪ ಅಂಡ ವಿಡಿಯೋದ ನೆನಪೇ ಹಾಕಿದ್ವಿ ನಿಮಗೆ ಪಾತ್ರದ ನಮ್ಮರ ಪಂಡ ಹೋದು ಬೇರೆ ಕೂಗಾನಾಗ ಅವೇ ಇಂಕ್ ಬೇರೆ ಅದು ಹೋಗ್ಕೊಂಡು 5 ರೂಪಾಯಿ ಇಂಕ್ ನೀವು ಅಂತಾನೆ ಹಾಕಿದ್ವಿ ಪಂಡ ವಿಡಿಯೋ ಅಂತಾರೆ ನೋಡ್ತು ಅಂಚ ಡ್ಯಾನ್ಸ್ ಸ್ವಲ್ಪ ಇಂಕ್ ವಿಡಿಯೋ ಅನ್ಪರ ಆಯ್ತು ಅಂಚ ಇಲ್ಲಡೆ ಬರ್ತದೆ ವಿಡಿಯೋ ಅಂತಂದ್ರೆ ಡ್ಯಾನ್ಸ್ ಸ್ವಲ್ಪ ವಿಕಾಸಗೂ ಒಂಜಿ ಚಿತ್ರ ಉಡುಪ ಅವಳಿಗೆ ಈ ಚಿತ್ರ ಅಂಚೆ ಚಿತ್ರ ಉಡುಪಲೆ ಬಂಡದು ಎನ್ನ ಕಾಯ್ತಲ್ಲ ಒಂದು ದೀತೆ ಅವಳ ಉಲ್ಟಾ ಪಲ್ಟಾ ಪುಸ್ತಕ ದೀತೆ ಯಾನು ಅಂಚೆನೆ ತೆರ್ತು ನಿಕ್ಲೆ ತೋಯ್ತು ಅಂಚ ತುಕ ನಾನು ಒಂಜಿ ಮೀಟಿಂಗ್ ಬಂದಿಲ್ಲ ಕುಂಬ್ಳಿಗೆ ಎಲ್ಲ ಕಲ ಅಂಚ ದಾಯ್ದ ಮೀಟಿಂಗ್ ಒಂದು ಗೊತ್ತು ಜಡೆ ಹೋದಾಗ ಗೊತ್ತಾಗತ್ರೆ ಎಂತ ಸಂಘದಾಗೆ ಅಂಚ ಏನಲ್ಲಿ ಎತ್ತೀರಕ್ಕ ಅಂಚ ಪೋಯಿಂದೊಟ್ಟಿಗೆ ಅಂಚ ಈ ಅಂಗಡಿಗೆ ರಜೆ ಮಾಡಿ ತುಕಾಲಿ ಪೋಯಕ ವಿಡಿಯೋ ಬರೋದು ಆಪ್ನ ತುತ್ತೆ
ನೆಕ್ಸ್ಟ್ ನಾಳೆಗೆ 500 ರೂಪಾಯಿ ಉಂಟು ನಾಳೆ. ಸೂಪರ್ ನಾಳೆಕ್ಕೆ ಅದು 500. ಹಾಂ 710 ಪನ್ನಿನಿ ಇಂದು ಬ್ಲೌಸ್ ಪೀಸ್ ಇಂದು ಸೂಪರ್ ಉಂಟು. ಒಂದು ಬ್ಲೌಸು ಒಂದು ಸೆರಾಗಿ ಬರುತ್ತುಂಟು ಈ ಟೈಪು ಸಖತ್ತುಂಡು ಸಾರಿ. ಫ್ರೆಂಡ್ಸ್ ಏನು ಇಲ್ಲಡೆ ಎತ್ತಿ ಮೀಟಿಂಗ್ ಕೂಡ ಹೋಗ್ಬೇಕು ಇಲ್ಲಡೆ ಎತ್ತಿ ನೀ ಡ್ಯಾನ್ಸ್ ಕಲ್ಪರ್ಲ ಹಿಂಗೆ ಟೈಮ್ ಸಿಕ್ಕಿದ್ದು ನಾನು ಎಲ್ಲದ ಒಂಜೆ ದಿನ ಇಪ್ಪು ಡ್ಯಾನ್ಸಿಗೆ ಅಂತ ನಾನೈತೆ ಅಡಿಗೆ ಕೂಡ ಅದೌಡು ಇದು ಹೋಗಿತ್ತೆ ಕಲಿತು ಮಧ್ಯಾಹ್ನಕ್ಕೆ ತಕ್ಕ ಇತ್ತನು ಬೈಯದು ಇದಾಯ್ತು ತೋಡತ್ತೆ ಈ ಸಲ ಕೊಂಜಿ ಚಾಕ್ಲೇಟ್ ತಿನ್ಬಿಟ್ಟು ಇಡೀ ಕೈಕ್ಕೆ ಮೊನೆ ಪೂರ ಮಾಡ್ತದೆ ಇಡೀ ಮುಂಚೆ ಬಚ್ಚಿ ಬಿಟ್ಟಿಗೆ ಅವು ತಿಂಡೆ ಮಂದು ಬುಡ್ಡೆ ಮಾಡ್ದಾನೆ ನಂಗೆ ಪೂರ ಅಂಡೆ ಮುಂಚೆ ಡ್ರೆಸ್ ಮಾಡ್ತದೆ ಕಿಬಿತ ಪೂರ ತೆತ್ತಿದ್ದೆ. ಅದೇ ಆಯ್ ಇತ್ತೆ ಪಾತೆರ ಇವಾಗ ಮಲ್ಲನ ಚೂಲ ಪಾತೆರ ವಿಡಿಯೋ ಅತಿ ಅಂಚ ಇಂಕ ಕೈ ಕೊಟ್ಟು ವಿಡಿಯೋನು ಏನು ಪಾಡ್ದೆ ಅಕ್ಕನ ಚಾನಲ್ ಪಾಡ್ದೆ ಆ ಲಿಂಕ್ನ ನೆಟ್ ಪಾಡ್ದೆ ಸರಿ ಸರಿ ಅಪ್ಪಾಗ ಬಚ್ಚಿನ ಭಯಂಕರ ಬಚ್ಚಿನ ಇಂಕ ಸುಸ್ತಾಪನು ಮಸ್ತು ಬಚ್ಚಿನ ಕಾಂಡೆ ಹೋಗಿನಾಗ ಬೈಯಡ ಬರ್ತಾನೆ ಅಂಗಡಿಗೆ ರಜೆ ಮಾಡ್ದೆ ಎಲ್ಲೆಲ್ಲ ಕೂಡಿ ಎಲ್ಲೆಲ್ಲ ರಜೆ ಇತ್ತು ಕನ್ನ ವಿಶಾಖನ ಒಂಜಿ ಆಧಾರ್ ಕಾರ್ಡ್ ಅಪ್ಡೇಟ್ ಮಾಡ್ಕೊಡು ಉಂಟು ಅಂಚ ఒక ఆయన కూలి దెప్పోడు అప్పటిది నింపుకుంది కూలి ఫుల్ కింద ఆయన కూడా దెప్పాడు దాల్చా అనుకున్నాను ಸರಿ ಅವಾಗ ಮಂಚಂಗಳು ಪೆರ್ಲ ಪೋನುಲ್ಲ ವಿಕಾಸ್ಲ ಯಾನ್ಲ ಆಧಾರ್ ಕಾರ್ಡ್ ಒಂಜಿ ಅಪ್ಡೇಟ್ ಆರಂಡು ವಿಕಾಸನ ಅಂಚ ಪೋನುಲ್ಲ ಬಸ್ ಪೋಂಡಾಗುತ್ತುಜಿ ಎಂಗ್ಳು ಅಕ್ಷಯಗೆ ಎತ್ತಿಯ ಅಂಚ ಗಗನೊಳ್ಳೆ ಗಗನೊಣಲ ಅಪ್ಡೇಟ್ ಮನ್ಪರಂಡು ಅಂಚ ಶ್ರೇಯ ಅಬ್ರೊಳ್ಳ ಅಂಚ ಬೇಗ ಬೇಗ ಮನ್ಪಂದ ಬತ್ತ ಅಂಡ ಜನ ಮಸ್ತ್ ಪೂರ ಹಿಂಗೆ ಪೂರದೆ ತಂದು ಬರ್ತಾರೆ ಜನ ಗೊತ್ತಿದೆ ಕೂಡ ಎಕಡೆ ಪೂರ ದೀದು ಹೋಗ್ತಾರೆ ಆಧಾರ್ ಕಾರ್ಡ್ ಕೂಡ ಫ್ರೆಂಡ್ಸ್ ಎಂಗ್ಳು ಹೋಟೆಲ್ ವಿಕಾಸ್ ಐಸ್ ಕ್ರೀಮ್ ಕೊಡುವಂಡೆ ಒಣಸುಲಿ ತಂದು ಒಣಸುಲಿ ತಂದಿರ್ತದೆ ಆಧಾರ್ ಕಾರ್ಡ್ ತಂದು ಆಂಡ್ ಬರ್ತೈತೆ ಕೂಡ ಡ್ಯಾನ್ಸ್ ಕಲ್ಪರ ಬಂದಿಲ್ಲ ಹಿಂಗೊಂದು ಬರ್ಪುನಿ ಎಲ್ಲ ಡ್ಯಾನ್ಸ್ ಪ್ರೋಗ್ರಾಮ್ ಕಾಸರೋಡು ಅಂಚ ಮುರಾನೀಚ್ ಪನೊಂದುಲ್ಲೆ ಅಂಚ ಡ್ರೆಸ್ ಬರ್ತನಿಗೆ ಎಂಕ್ಲ ಸೀರೆ ಅಂಚ ತೂಕ ಒಂದು ಸೆಲೆಕ್ಟ್ ಅನ್ಪಡೆ ಅಂಚ ಸರಿಯಪ್ಪ ಗಾಡಿ ಹೋದೇಕ ವಿಡಿಯೋ ಅನ್ಪೇನ ಸರಿ ಗಾಮ ಯಾನ್ ವಿಡಿಯೋ ಅಂತಂದಿಲ್ಲ ನಿಂಚೆ ಅಂತ ಅಲ್ಪ ಭಯಂಕರ ಮೀಟಿಂಗ್ ಈ ಜಾಗದ ಶೋರ್ದು ಬೈಮಂತಾನೆ ಎಂಗ್ಳು ಇಂದು ದೀಪ ತೋಜೊಂದಿ ಕುಣಿಗ್ಲೆ ದೀಪ ನೇನು ಎನ್ನ ಹಸ್ಬೆಂಡ್ ಫಸ್ಟಿಗೆ ಓಪನ್ ಮಾಡ್ತಿದ್ದೀರ ಅಂಚ ಇಂಚ ತೋಜೊಂದು ತುಳಿ ಇಂಚ ಉಂಡು ಬೊಕ್ಕ ಏನು ಇದ್ದೆ ತೊಣ್ಣೆ ಇಂಚ ಉಂಡು ಈ ನೆಟ್ ಈ ಟೈಪ್ ಉಂಡು ಬೊಕ್ಕ ಹಸ್ಬೆಂಡ್ ಎತ್ತಿನ ಇಂಚ ಉಂಡು ತೂಕ ನೆಡ್ತಲ್ಲ ಎದ್ದೆತ್ತದು ಪತ್ರ ಬೇತೆ ಟೈಪ್ ಈ ಟೈಪ್ ಉಂಡು ಇಂಚ ಒಂದೊಂದು ಒಂದೊಂದು ಬೇತೆ ಟೈಪ್ ಒಂದೊಂದು ಮಾಡಲ್ ಒಂದು ಸೂಪರ್ ಉಂಡು ತೂವರೆ ನೆಕ್ ನೀರು ಮೈತಂಡ ನೆಕ್ ಅವಾಗ ದೀಪ ಪೊತ್ತು ಒಂದು ಒಂಜಿ ಪ್ಯಾಕೆಟ್ ನೆಟ್ ಆಜಿ ಪೀಸ್ ಬೊಕ್ಕೊಂಜಿ ಪ್ಯಾಕೆಟ್ ಆಜಿ ಪೀಸ್ ತಿಕ್ಕೊಂಡು ಹೆಂಕ್ ಯಾನು 100 ರೂಪಾಯಿದ ದೇತೊಣ್ಣಿ ಐನ್ 100 ರೂಪಾಯಿದ ಐನ್ ದೇತೊಂದೆ ಯಾನು ಐಟ್ 10 ಪದ್ರಾಡ್ ತಿಕ್ಕೊಂಡು ಒಂಜಿ ಪ್ಯಾಕೆಟ್ ಅಲ್ಪ ಯಾನ್ ದೇತೊನ್ನೆ ಐಟೆ ಪದ್ರಾಡಿಟ್ಟು 250 ಹಾಕೊಂಡು ನೆಟ್ ಆನ್ಲೈನ್ ತಂದು ಗೊತ್ತುಜಿ ಏನು ಹಸ್ಬೆಂಡಕ್ಕೆ ನೋಡತ್ತೆ ಏನು ಅಡಕ್ಕೆ ಏನು ಮಿತ್ತದ ಪ್ರೈಸ್ ಪಾಡು ಏತಂದು ನೆಟ್ಟಕ್ಕೆ ತುಳೈತೆ ನೀರು ಮೈಪನಾಗಂದು ಗೊತ್ತು ನಬಿ ಚೂರು ಮೈತಂಡ ಯಾರು ಸೂಪರ್ ತೋಜು ಏತ ಸೋಕು ತೋಜು ಅಂತಲ್ಲ ಹಿಂಚ ತೋಜು ದೀಪ